ಹಲೋ, ಹಾಯ್, ಏನ್ ಚೊಲ್ಲಾರ ಮಾತ? ಇನಿ ಅಂತಲೇ ದೊಡ್ಡಮ್ಮನಿಲ್ಲ, ದೊಡ್ಡಮ್ಮನ ಮಗಲ್ನೆಲ್ಲ ಇದೆ. ಇನ್ನು ದೊಡ್ಡಮ್ಮನ ಮಗಲ್ನ ದಿಪ್ತಿನ ಬಯಕೆ ನಿಕ್ಲೆ ಗೊತ್ತಿಪ್ಪು. ದಿಪ್ತಿನ ಮದಿಮೆದ ವಿಡಿಯೋ ಪಾಡ್ದೆ, ಮದಿಮೆದ ವಿಡಿಯೋ ಪಾಡ್ದೆ. ಮಸ್ತ್ ಮದಿಮೆದ ಪಗದ ಮೆಹಂದಿ ಇತ್ತಿನ ಪೂರ ಫಂಕ್ಷನ್ ವಿಡಿಯೋ ಪಾಡ್ದೆ. ದಿಪ್ತಿನ ಗುರ್ತೆಪ್ಪ ಅಂತ ಗೊತ್ತಿದ್ದಿ, ಮರತು ಪೋತಾರ. ಮದಿಮೆದ ವರ್ಷ? ಒಂಜಾರು ವರ್ಷ. ಒಂಜಾರು ವರ್ಷ ಅಂದ್. ಇನ್ನಿದಲೆ ಮದಿ ಮಲ್ಲಿ ತೆಂಚೊಲ್ಲಾರೆ ಮದಿಮೆದ ಅಂಚನೆ. ಅಲೆಗ್ ಎಂಗ್ಲ ಪೊಣ್ಣಾಗ ದಾದ ಗೊತ್ತೇನೆ? ಮೇಕಪ್ ಅಂಡ ಇಷ್ಟ. ಮಾತ ಮಾತ ಪೊಣ್ಣು ಜೋಕುಲ್ಲ ಮೇಕಪ್ ಇಷ್ಟ ಮಂತೇರ್ನ ಮೋಲ್ ಮೇಕಪ್ ಇಷ್ಟ ಅನ್ಪಿಜಲ್. ತೀರ ಪೊಂಡ ಪೊಣ್ಣು ಜೋಕ್ಲೆ ಪೂರ ಮೇಕಪ್ ಇಷ್ಟ. ಓಡಿ ಮದಿಮೆ ಪಿದ್ದಾನ ಮೋಲ್ ಮದಿಮೆದಲ್ಲ ಅಂಚನೆ ಬಾರಿ ಕಷ್ಟ. ಬೊಕ್ಕಲ ಮೇಕಪ್ ಅಂತದೆ ಮಸ್ತ್. ಮೇಕಪ್ ಮಂತ್ ನಾನಿ ಮಸ್ತ್ ಸೋಪ್ ತೋಜು ಅಂತಲ್ಲ ಮದಿಮೆದಾಲ್ನ. ಇತ್ತೆ ತೂಕ ಎನಿ ಎಂಚ ತೋಜು ಅಲ್ ಇಂದು. ಅದು ಬಯಕೆ ಗಿನಿ ಪಿದ್ದಾಡ್ನಿ, ನಮ್ಮ ಬಯಕೆ ಪಿದ್ದಾಡ್ ಪುರ ಅದನಿಗೆ ಎಂಚ ತೋಜು ಅಲ್ಲ ಅಂದದ್ದು. ಬೊಕ ಮೇಕಪ್ ದ ಪೂರ ವಿಡಿಯೋ ಮಸ್ತ್ ಅಲ್ಲ ಇಂಚ ಪಾಡ್ದೆ. ಅಂಡಲ ಚೂರು ಚೂರು ನೆಟ್ಟು ವಿಡಿಯೋ ಮಂತದ್ದು ಪಾಡುವೆ ಮೇಕಪ್ ದಲ್ಲ. ಏಕಂದ್ರೆ ಸತ್ತವತ್ತೇನ ಅತ್ತ ನಿಕ್ಕೇರ್ ಇಷ್ಟ? ಯಾನ್ ತೂಪುನೇಜಿ. ತೂಪುಜಾನ? ಯಾನ್ ಟಿವಿ ತೂಪುಜಿ. ದಾಯ್ದು? ಎಂಕ್ ಇಷ್ಟ ಇಜ್ಜಿ ಟಿವಿ ತಿಯರ. ಯಾನ ಇಂಚ ಬೋಲೆಜ್ಜಿ, ಟಿವಿ ಬಾರಿ ಕಮ್ಮಿ ಯೂಸ್. ಇತ್ತೆ ಪಂಡ ಮೊಬೈಲ್ ಇತ್ತಿನ ಟಿವಿ ಯೂಸ್ ಆಪುಜಿ. ಆಂಡ ಬಿಗ್ ಬಾಸ್ ತೂಪೆ. ಬಿಗ್ ಬಾಸ್ ಇಷ್ಟ ಎಂಕ್ ಮಾತ್ರ ತುಯ್ಯರೆ ಹೋಯ್ತು. ರಕ್ಷಿತ. ಅಂದ ಅವು ಇಲ್ಲಾಲ ಪ್ರಾಯದಕ್ಲಿ ಇಪ್ಪುನಾಗ ಸೀರಿಯಲ್ ಇಷ್ಟ ಪಡೆಪಿರತ್ತ ಅಂಚ. ಫಸ್ಟ್ ಐಜಿನ ಸೆಕೆಂಡ್ ಬರ್ಪಲಿ. ಡೈರೆಕ್ಟ್ ಅತಿ. ಡೈರೆಕ್ಟ್ ಬಾತೆ. ಡೈರೆಕ್ಟ್ ಬರ್ತದೆ. ಅಂಚೆ ಇಂಚ ಆಪುನೆಜ್ಜ. ಅಂದು ಅದು ಬೇತಕ್ಲೆ ಇಂಚಂಡ ಪಿರೋರಿ ಎಡ ಬದುಕುಲು ಒಂದು. ಆ ಒರಲೆ ಅನ್ಪನ್ಪುನ ಕೇಂದಿದ್ದೆ ಒರಿಯನ್ ದೂರ್ನ. ಯಾವ? ಆ ಒರಿಯನ್ ಕುಲ್ಲುಗು ದೂರ ಕೆಲವು ಇಷ್ಟ. ಏ ನಿಕ್ ಕುಜಲ್ ಎಂಚ ಅನ್ನು ಅಂತದ? ಎಂಚಲ ಅವು ಬದುಕಲೆ. ಅವು ಬೊಕ್ಕ ಓಲರು ಪುರ. ಅವು ಅಲ್ಪದ ಬೊಲ್ಪ. ಬೊಲ್ಪ ಹಾಕ್ಲ. ಹೇರ್ ಸ್ಟೈಲ್ ಫುಲ್ ಫಕ್ಕುದೆತ್ತೆ. ದಾಯಿ ಪಂಡ ಕೆಲವೆಲ್ಲ ಒಂಜೊಂಜಿ ಮೋನೆಗ್ ಒಂಜೊಂದು ತರ ಹೇರ್ ಸ್ಟೈಲ್. ಪಂಡ ಊರಲ್ಲಿ ಒಂಜೆಲ್ಲ ಬರ್ತುಜಿ. ಕೆಲವರಿಗೆ ಬದುಕಲೆ ಸೊಕ್ ತೋಜುನು, ಕೆಲವರಿಗೆ ಬದುಕಲೆ ತೆಪ್ಪನೆ ಖಾಲಿ ಇಂಚ ಮಂತಂಡ ಸೋಕ್ ತೋಜಿ. ಕೆಲವರು ಒಂಜೊಂಜಿ ತರ ಇಪ್ಪು. ನಮ್ಮ ಹೇರ್ ಸ್ಟೈಲ್ ಮನ್ಪುನಾಗ ನಮ್ಮೆತ್ತ ಒಂಜಿ ಒಟ್ರಾಸಿ ಪಿದಾಟ ಪೋದಿಪ್ಪುನಾಗ ಫಸ್ಟ್ ತೂವಡಾಯಿನಿ ನಮ್ಮ ಹೇರ್ ಸ್ಟೈಲ್. ಕೆಲವರಿಗೆ ದಾಲ್ ಪಂಡ ಪಿದಾಡ್ದಾಯಕ ಅಕ್ಲು ಇತ್ತನೇ ಅಟ್ಲ ನರ್ಕ ತೋಜು ನಮ್ಮ ಹೇರ್ ಸ್ಟೈಲ್ ಮನ್ಪುನೆ. ಹೇರ್ ಸ್ಟೈಲ್ ಮನ್ಪುನೆ ಟಿಪ್ಪುನಿ. ಕೆಲವರಿಗೆ ಓ ಶೋಕ್ ತೋಜು, ಪತ್ತದ ತೂವೊಡು. ಇದು ನಮ್ಮ ಮೈನ್ ಕಸ್ಟಮರ್ ಓ ಶೋಕ್ ತೋಜುನು ಡ್ರೆಸ್. ನಿಕ್ಲು ಏಪಲ್ ತರೆ ಕಟ್ಲಕ ನಿಕ್ಲೆಗ್ ಇಷ್ಟ ಅಂಚ. ಕೆಲವರಿಗೆ ಏಪಲ್ ತರೆ ಕಟ್ಲಕ ಚೇಂಜ್ ಆದಾಗೆಲ್ಲ ನರಕ ಅಂತ ತೋಜುನು. ಅಂಚ ಕೇಂದ್ರ ನಮ್ಮ ಹೇರ್ ಸ್ಟೈಲ್ ಮಾಡ್ತದೆ ಬೊಕ್ಕಲ ಎಡ್ಡೆ. ಇನ್ನೊಂಜಿ ಇತ್ತೆ ಫುಲ್ಲು ನಮ್ಮ ಅಂದು ಮಂತದ್ದು ಎಂಗ್ಲೇದು ಮೈಸೂರು ಮಲ್ಲಿಗೆ ತಿಕ್ಕಿಜಿ. ಎಂಗ್ಲೆ ಕಾಣುತ್ತಾನೆ ಕಾಕಾಡ ಮಲ್ಲಿಗೆ. ಎತ್ತದ ಫ್ಯಾಷನ್ ಒಂಜಿ ಬರ್ತನ ಉಂದೇನೆ ಹೇರ್ ಸ್ಟೈಲ್ ಮಂತದ್ದು ಪೂದಿ ಒಂದುಲ್ಲ. ಎಂಗ್ಲೇದು ಮೈಸೂರು ಮಲ್ಲಿಗೆ ಓಲ್ ಎಜ್ಜಿಗೆ ಬಲ್ಲ. ಮೈಸೂರು ಮಲ್ಲಿಗೆ ಕಣತ್ತಂದ ಪಕ್ಕ ಕರೆಂಚುಂಗೆ ಬಸ್ ಪೂರ ಪಾರ್ದು ಬರ್ತಾನೆ. ಎಂಕ್ಲೋರ ಕೇಂದ್ರ ಅಂಚ ಯಾವ ಬೊಕ್ಕ ಸೀದಾ ಪಿನ್ನು. ಪಲ್ಲೆ ಆಂಟಿ ಸಾಕಂತದ. ಎಂಕಲ್ನ ಅದು ಪೂರ ಆಂಡ್ ಆಂಡ ಮೇಕಪ್ ಮಂತಿಜ. ಮೇಕಪ್ ಆದವಡು ಇತ್ತೆ ಒಂಜಿ ಖಾಲಿ ಹೇರ್ ಸ್ಟೈಲ್ ಊದಿಯ. ಪಂಡ ಎಂಗ್ಲೆ ಮೈಸೂರು ಮಲ್ಲಿಗೆ ತಿಕ್ಕಿಜಿ. ಎಂಗ್ಲೆ ಬೋಡೈನಿ ಮೈಸೂರು ಮಲ್ಲಿಗೆ. ಅಂಡ ಮೈಸೂರು ಮಲ್ಲಿಗೆ ತಿಕ್ಕಿಜಿ. ನಮ್ಮ ಇತ್ತೆ ಮಿತ್ತಡು ಕಾಕಡ ತಿಕ್ಕುಂಡು. ಕಾಕಡ ಹೇರ್ ಸ್ಟೈಲ್ ಮಂತ. ಕಾಕಡ ಮಸ್ತ್ ಬೇಗ ಕಪ್ಪಾಪುನ ಹಿಡ್ದಾಗ ಕಾಕಡ ಮಿತ್ತು ದೀಜಾನ ರೆಡ್ ಎಡ್ಡೆ ಮಲ್ಲಿಗೆ ಹೇರ್ ಸ್ಟೈಲ್ ಮಂತೆ. ಯಾನುಲ್ಲೆ ಅಸಿಸ್ಟೆಂಟ್ ದಾಲಜ್ಜೆ ಪ್ರಯೋಜನ ಇಜ್ಜೆ. ಏಳು ಜನ ಅದು ಬರ್ತದೆ ಬಂದ್ರಲ್ಲಿ ಅಂತಾರೆ. ಇತ್ತೆ ಹಾ? ಕ್ಯಾನ್ಸಲ್ ಅಂತ. ಕ್ಯಾನ್ಸಲ್ ಮಂತಾರೆ. ಅವು ಒಂಜಿ ತೆಲಿ ಖಾಲಿ. ಫಸ್ಟ್ ಫಸ್ಟ್ ಅಸಿಸ್ಟೆಂಟ್ ಅವು. ಯಾವದ ನೀನು ಕಟ್ಟ ಮಂದ್ ಕೂಡ ಮಿಕ್ಕಿಗೆ ಕೊನೊಕ್ಕನ. ಕಟ್ ಅನ್ಪುದೆ ಆಂಟಿ ಅಕ್ಲೆ ಗಂಧ. ಅಪಿರ ಕಟ್ಟ ಮಂತದ. ಕಟ್ ಮಾಡ್ತಿರ್ಲೆ ದಾಲ ನಾನಿಸಿಕೆ ಮಿನಿ ಪಲ್ಲಿ ಬಾಯಕೆದ. ಎಂಕಲ್ ಬಯಕೆ. ದೊಡ್ಡ ದೊಡ್ಡ ದಾಲ ಪಲ್ಲೆ. ಲೈಕ್ ಮಾಡಿ, ಶೇರ್ ಮಾಡಿ. Aunty hi ದಾದಾ ಅಂತಂದಿಲ್ಲ ರೀ. ಯೂಟ್ಯೂಬ್ ಸ್ಮೈಲ್ ಕೊರ್ಲೆ ಅಂಜಿ ಒಂಜಿ ಸ್ಮೈಲ್ ಇಂದು ಬಂಜಿನ ದಾದ ಅಂತಂದಿಲ್ಲ ದಾದಾ. ಹಾ ಒಟ್ಟಿಗೆ ಬಂತದ. ಹಾ ಬಂಜಿನಾಲೆ ಕೊರಿಯರ್ ಈರೋಜ್ ಅನಿಸಿಕೆ ಬಲ್ಲೆ ಮೆರಚ್ಚಿ ಅನಿಸಿಕೆ ಬಲ್ಲೆ ಬಲ್ಲೆ ಇರೋಂಜಿ ಯೂಟ್ಯೂಬ್ ಚಾನಲ್. ಅನಿಸಿಕೆ ಏನಿಲ್ಲ, ಇವರಿಗೆ ಮದುವೆ ಆಗಿ 3 ವರ್ಷ ಆಯ್ತು, ಒಂದು ಮಗು ಆಗಿದೆ, ಈಗ ತಿನ್ಲಿಕ್ಕೆ ರೆಡಿ ಆಗಿದೆ. ಯೂಟ್ಯೂಬ್ ಚಾನಲ್ ಚಾನಲ್ ಸುನೀತ್ ಅವ್ರದ್ದು ಯೂಟ್ಯೂಬ್ ಚಾನಲ್ ಭಾರಿ ಒಳ್ಳೇದು ಬರ್ತಿದೆ. ಫ್ಯಾಮಿಲಿ ಬ್ಲಾಗ್ ಮಾಡ್ತಿದ್ದಾರೆ ಡೈಲಿ. ಸುನೀತ್ ಅಕ್ಕನ ಯೂಟ್ಯೂಬ್ ಚಾನಲ್ ಭಾರಿ ಎಡ್ಡೆಂಡು, ಫ್ಯಾಮಿಲಿ ಬ್ಲಾಗ್ ಮಾತಾಡಿದ್ರೆ ಡೈಲಿ ಜೋಕ್ಲು ಬರೋ ಸೇರಿದು ಭಾರಿ ಎಡ್ಡೆ ಚಾನಲ್. ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸೇವ್ ಮನ್ಪ್ಲೆ. ಬತ್ತೀನಿ ಬೇರೆ ಅಡಿಗೆದ ಬಟರ್ ನಾಕ್ಲು. ದಾದ ಕಜಿಪ್ಪು ಕೋರಿ ಬೇಯೊಂದುಂಟು. ಕೋರಿ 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 ಸಾರ, ಸಾರಿ ಕೋರಿ ಸುಕ್ಕನ ಸಾರಿಗೆ ಅಡಿಗೆದ ಭಟ್ರು ಮೇರೆ ಅಡಿಗೆ ಜನ ಬಡನ ಪಲ್ನೆ ಮಸ್ತ್ ಎಡ್ಡೆ ಮಲ್ಪೇರು. ಗೋಬಿ ಗೋಬಿ ಗೋಬಿಗೆ ಕಲತೊಂದುಲ್ಲೇರು. ಮುಂಚಿಗೆ ಮೇರ್ ಪಾಪ ಬೇಲೆ ಮನ್ಪಿಟ್ಟು ಬಾರಿ ಬಿಸಿ ಉಳ್ಳೇರು. ಮೇರ್ನಂಚಿನ ಜನ ಓಲ್ಲ ತಿಕ್ಕಂದು ಪಾಪ ಕಜಿಪೋರ ಬೇಗ ಆವಡ್ ಪಂಡದ್ದು ಬಡ ಒಂದುಂಡು ಐಕ್ ಕೈಲ್ ವಾಡೊಂದು ಇತ್ತೆ ಒಕ್ಕ ದಾಲ ಬೆಡ್ಡೆ ಬೇಲೆಗತ್ತಿ ಈ ಜನ ಕೈ ಪಾತಿರ್ಲಿ ದಾಲ ದಾಲ ಪಾತಿರ್ಲಿ ಜನ ಅವ್ರು ಮೇಕಪ್ ಅಲ್ಲೇ ಒಂದು ದಾಲ ಒಂಜಿ ಹಾಯ್ ಮನ್ಪ್ಲೆ ಜ್ಯೂಸ್ ಜ್ಯೂಸ್ ಉಂಡು ಇಂದು ಜ್ಯೂಸ್. ಏನ್ ಚೊಲ್ಲಾರು ಕೇಳಿ. ಇವ್ರು ಸ್ವಲ್ಪ ಮಾತಾಡ್ತಾರೆ. ಹೇಳಿ ಏನ್ ಚೊಲ್ಲಾರು ಅಂತ ಕೇಳಿ. ಹೇಳಿ ನಿಜವಾಗ್ಲೂ ಗೊತ್ತಿಲ್ಲ. ಹೇಳಿ. ಗೊತ್ತಿಲ್ಲ. ದೀಪ್ತಿ ಅವರ ಗಂಡ ಇವರು. ಝೂಮ್ ಹಾಕ್ಬೇಕಾ? ಫ್ಯಾಮಿಲಿ ಲೆನ್ಸ್ ಒರೆಸ್ಕೊಳ್ಳಿ, ತೊಳ್ಕೋಬೇಕಾಯ್ತದೆ. ಇಷ್ಟ ಮಂದಿ ಮತ್ತೆ ಯಾರಿಲ್ವಾ? ಮಕ್ಳಿಲ್ಲ. ಸಾನು ಸಾನು ಒಂಜಿ ಹಾಯ್ ಮನ್ಪ್ಲೆ, ಹಾಯ್ ಮನ್ಪ್ಲೆ ಸಾನು. ಮೂಲರಿ ಉಲ್ಲೆ ತೋಟದ ಉಲಾಯ್ಡು ಗೊಬ್ಬುನುಗೆ. ಮಮ್ಮಿ ಬಂದರು. ಮಮ್ಮಿ ಇರನೈಕೆ ಬುರ್ದು ಆಯ್ತು ನೀರು ಬುರ್ದು ಬುರ್ದು ಬರ್ತದೆ. ಉಸ ಎಂತ ಫೋಟೋ ತೆತ್ತೊಂದಿಲ್ಲ, ಫೋಟೋ ತೆತ್ತರ ಫೋಟೋ ಶೂಟ್ ಆಗೊಂದುಂಡು ಮದಿಮಲ್ಲ. Log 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 log. ಹಾ ಎಂಗ್ಲ ಮದಿಮಾಲ್ ತುಲೆ ರೆಡಿ ಆಯ್ತು, ರೆಡಿ ಆಯ್ತು ಮದಿಮಾಲೆ ಮೇ ಬೊಕ್ಕ ಬಂಜಿನಲ್ಲ ಸೇಮ್ ಬೇ. ಆನಿ ಮದಿಮಾಲೆ. ಹಾಯ್ ಜಂಬೆ ಊರು ದುಂಬು ಗೊಬ್ಬೆ ಆಗ್ತದೆ. ನಿತ್ಯಕ್ಕ ಹಾಯ್ ಮಮ್ಮಿ. ಹಾಯ್. ಮದಿಮಲ್ನ ಹೇರ್ ಸ್ಟೈಲಲ್ಲಿಗೆ ಇಂಚ ಬೂಡು ಪಂಡಾಲು ಒಂತಿ ಒಂತಿ ಆನೊಂಜಿ ಕುಜಲ್ದ ಅಂದು ಅಂತವನ. ಸುಸ್ಮಿ ಚಿಂಚು ದಾನಿಗೆ ಬಲ್ ಉಸ್ಸ ತುಲೆ ಸ್ಟೈಲ್ ಅದು ಸೋಕ್ ಅರ್ಪಿದಾರ್ದು ಬೈದಾಲ್ ಆಂಡಾಲ್ ಬ್ಯಾಕೆ ಬತ್ಪ್ಲಕ್ ಇಜ್ಜಲ್ ಕಾಟನ್ ಸೀರೆ ತುತ್ತು ಬೈದಾಲ್ ತುಲೆ ಮದಿಮೆಗ್ ತುಲೆ ಸಂಧ್ಯಾ ಬೈದಾಲ್ ಹಾ ಸಂಧ್ಯಾ ಬದಲು ಜರಿತ ಸೀರೆ ತುತ್ತೊಂದು ಪಚ್ಚೆಡ್ ಬೈದಾಲ್ ನೊಂಜಿ ಪೋಸ್ಟು ಈ ಕಣ್ಣುಚ್ಚಿ. ಈ ಕಣ್ಣುಚ್ಚಿ, ಹಾ ಕಣ್ಣುಚ್ಚಿ ಒಂಜಿ ಅಂಡ ಆ ಇನ್ನೊಂದು ಅದು ಬೇತುಂಟ. ಇದೊಂದು ಇದು ಇದು. ಬಂಜಿ ಬರ್ತನ ಬಂಜಿ ಗಿಚ್ಕರ್ಪಣ. ಹಾ. ಅವ್ರದ್ದು. ಆ, ಅದು ಆ, ಆ? ನೀನು ಈಗ ಹಿಡ್ಕೋ, ನೀನು ಈಗ ಹಿಡ್ಕೋ ನೀನು. ಹಾ ಹಾ ಅಂಚ ಸರಿ ಇಟ್ಕೋ. ಹಾ ಆ? ಆ? ಅಡೆ ಬೊರ್ಚಿ ಬೊರ್ಚಿ ಆಹಾ ತುಗ ಶ್ರೇಯಾ ಇಲ್ಲ ಶ್ರೇಯಾ ಕನ್ನಡ ನೆಕ್ಸ್ಟ್ ಗಮ್ಮತ್ ಅದ. ಏ ಲಾಕ್ ಆಯ್ತು. ಕಿಸ್ ಕಿಸ್. ನೀ ಈ ತೂಪುನೊಂಜಿ ಫೋಟೋ. ಹಾ ಹಾ ಏ ಬೇರೆ ಯಾವ್ದು ಸ್ಟೈಲ್ ಇಲ್ವಾ ಅದು? ಜಾನ್ ತುಕ ದಿತ್ತಿ ಕಣ್ಣು ಮುಚ್ಚು ಒಂಚೂರು. ಎನ್ನ ಲಾಗುಂಬೆ ಆರು ವಿಡಿಯೋಗ್ರಾಫರ್ ಇಟುಕುಲು ಒಂದೇ ರಾತ್ರಿ. ಆ ವಿಡಿಯೋಗ್ರಾಫರ್ ಏ ನಮ್ಮೆ ಜಡೆ ತಂಜಿ ತುಂಬೆ. ಝೂಮ್ ಅಂತ ದೆಪ್ಪು. ಮುಲ್ಪದ ಪ್ಲೇಸ್ ತುಲೆ ಮಸ್ತ್ ಶೋಕ್ ಉಂಡು. ತೋಟ ಮಸ್ತ್ ತೋಟದ ರೂಟ್ ಒಂಜಿ ಇಲ್ಲು ಬಾರಿ ಪೊರ್ಲು. ಆ? ಹಾ ಬಾರಿ ಪೊರ್ಲುಂದು ಪಂಡ ತಂಪು ತಂಪು ಜಾಗೆ ಮಸ್ತ್ ಪೊರ್ಲು ಉಂಡು. ಮಾಮು ದಾನೆಗೆ ಎಂಗಲ ಸುಸ್ಮಿ ಬೈದಾಳ್ ತುಲಿ ನವೋದಯದ್ದು ಸುಸ್ಮಿತ್ ಸಪ್ರ ಎಲ್ಲ ಅಂದ ಚೂರು ಗೊತ್ತಾಪಜ್ಜಿ ಅಂಚ ಮುಲ್ಪದ ತೀರಪೊಂಡ ಪ್ಲೇಸ್ ನಮ್ಮಂದೆ ತಲಕತ್ತ ಮಸ್ತ್ ತಂಪು ತಂಪು ಜಾಗ ಐತೆ. ಇಂಕ್ಲು ಈತು ದೊಂಬುಡು ಉಂತುದ. ಆ? ಆ ಒಂಜಿ ಚೂರ್ಲ ಸೆಕೆತ್ತುಜಿ ಪಂಡ ಫುಲ್ಲು ತೋಟ ಅಲ್ಪ ಆದಿಪ್ಪ ಫುಲ್ಲು ತೋಟ ತೋಟದ ನಡುಟು ಇಲ್ಲ ಅಂಚ ಪೂರ ಮಸ್ತ್ ಶೋಕು ಜಾಗ ತೀಯರ. ಆ? ಪಚ್ಚು ಬಲಮೆ ಈ ಬಲಮೆ ಈ ಬಲ ಮಾರೆ ಖಾಲಿ ಕುಲ್ಲಿ ಪೊಣ್ಣು ಹೊಡತ. ಜೋಕುಲು ಒಂಜಿಲ. ಕುಲ್ಲುನತ ಈ ಕುಲ್ಲು ಹಾ. ಮಾಮ ಹಾಯ್ ಮನ್ಪ್ಲೆ ಹಾಯ್ ಮನ್ಪ್ಲೆ ಅರೆ ಲೆಪ್ಪರಲ್ಲ ಹಾಯ್ ಮನ್ಪ್ಲೆ ಅದೇನು ಹಾಯ್ ಮನ್ಪ್ಲೆ ಸ್ವರ ಬತ್ತುಂಡು ಅಮ್ಮ ಪಿಲಿಬೇಲೆ ಅಮ್ಮನ ಕಾರ್ ನೆಡ್ಡೆ ಪುದಾರ ಫೇಮಸ್ ಪಿಲಿಬೇಲೆ ಅಮ್ಮನಕ್ಕ ಅಮ್ಮ ಹಾಯ್ ಮನ್ಪ್ಲೆ. ಆರ್ನ ಆರ್ನ ಆಯಿ ಮನ್ಪೆ ನಿಂಚತ್ತು ಆಯಿ ಕಂದನ ಬೈಜಿ ನಿಂಗುನಿ ಅವು ಮ್ಯಾಚಿಂಗ್ ಸ್ಟಿಕ್ಕರ್ ಅಂತ ಬೇತ ಸ್ಟಿಕ್ಕರ್ ಇತ್ತ. ಪೂಜಾರ ಅಲ್ಲಿ ಅಡ್ಡ. ಬೇರೆ ಬೇರೆ ಶ್ರೀ ಶಕ್ತಿದ ಮೇಡಮ್ ತುಲೆ ನೇ ನೇ ಬಾಬಾ ನೇ ಶ್ರೀ ಶಕ್ತಿದ ಮೇಡಮ್ ಅಕ್ಲ ಮೀಟಿಂಗ್ ಬತ್ತು ಅಕ್ಲ ಬರ ಸದಸ್ಯರು ಮೀಟಿಂಗ್ ಕುಲ್ತನಿ ಜನರ ಹಸುವೆ ಇದ್ದೀರು ಇಂದು ಪೂರ ಮೀಟಿಂಗ್ ಇದೆ. ಬಲಿಪುಣಿ ಇವ ನಸಗ ಇದ್ದೀನಿಯಾ? ಲೈಟ್ ಬರ್ತದೆ. ಲೈಟ್ ವರ್ಕ್ನ ಶೋಕ್ ಹೋದ್ರು. ಅಭಿ ಕೊಡ್ತೇನಾ? ಅದು ಕೊಡ್ಬೇಕು ಯಾವ್ದಾದ್ರು. ಅವಳಿಗೆ ಇಷ್ಟದ ಯಾವ್ದಾದ್ರು ಕೊಡು. ಅಲ್ಲ ಅಲ್ಲ ಅಲ್ಲ, ಫೋಟೋ ಅಲ್ಲ. ಏ ಫೋಟೋ ಹಾಕುಮೆ ಯಾನ್ ವಿಡಿಯೋ ಮತ್ತು ಫೋಟೋಗ್ರಾಫರ್ ತುಲೆ ನಿಂಗುಣಿ. ಹಾ. ಕುಪ್ಪಾಡೋಣ. ಹಾಯ್. ಅವು ಅದೇ ತೆತ್ತಿದ ಗಸ ಜಾಸ್ತಿ ಅಲ್ಲ ಹೆಜ್ಜೆ ಹೆಜ್ಜೆ ನಿಖಲ್ ಬರ್ ಬರ್ಪು ಜಾರ್ ನಿಖಲ್. ದಾದಾ ತೆತ್ತಿ ಪೊರೆಲ್ಲು. ನಿಖಿಲ್ ಬಲ್ಲೆ ಅವೇ. ಇರು ಪೋಯ್ಜಿನ ಜಾತ್ರೆ ಆಪಜೆವಳು. ಹಾ, ಇರು ಪೋಯ್ಜಿನ ಜಾತ್ರೆ ಆಪಜ ಬೊಕ ದಾಯ್ ಬರ್ಪೆ ಬರ್ಪೆ ಅನ್ಪೆ. ಅವು ಒಂದು ಒಂದು ಚಮ್ಯ ಒಂದು ಚಮ್ಯ ಅಮ್ಮ ಒಂದು ಚಮ್ಯ ಒಂದು ಸುಮಿತ್ರ ತಾ ಇಂದು ಸುಮಿತ್ರ ಸುಮಿತ್ರ. ಆ? ಹಾ? ಬೊಕ ಅಲ್ಲೆಲ್ಲ ಫಾರೆ ಪಿದಾರ್ದಾರು. ಅವು ಸುಮಿತ್ರ ತಾ. ಆ ಇರುವಲ್ಲಮ್ಮ ಜಾತ್ರೆಗೆ ಹೋಗ್ನಿ ಅಮ್ಮ ಜಾತ್ರೆ ಅಮ್ಮ ಜಾತ್ರೆ ಗೋಡೆ ಓಲು. ಆ ಪುತ್ತೂರು ಜಾತ್ರೆ. ಪುತ್ತೂರದ ಜಾತ್ರೆಗೆ. ಹ್ಞೂ ಅಮ್ಮ ಅಮ್ಮ ಅಲ್ಲಂದೇ ಪೂರ ಬೊಕ್ಕ ಇರಡ ಕೇಳುವಲ್ಲ ಐಸ್ ಕ್ರೀಮ್ ಅವನು ಲೆತ್ತೊಂದು ಪೋಚಲ್ಲ ಜಾತ್ರೆಗೆ ಸುಮಿತ್ರ ಪೂರ ಕೇಳುವಲ್ಲ. ಮಾಮ ಕಾಸು ಹೊತ್ತಲ್ಲ ಅವೇ ಐಸ್ ಕ್ರೀಮ್ ಪೂರ ತರುಡು. ಅಮ್ಮ ಕಾಸು ಕಾಸ್ಕೊಂಡು ಹುಡುಗಲ್ಲ ಇದು. ಆ ಕಾಸು ಉಂಡೆರಡ ಉಂಡೆ ಉಂಡಾ ಅಮ್ಮಡ ಕಾಸು ಉಂಡಿಗೆ ಕೊಣ ಅಲ್ಲೇ ತುಂದು. ಹಾಂ. ಕಾಸು ಇತ್ತಿನಕ್ಲೆ ಮಾತ್లేదు. అవే మళ్ళీ మొడతాయి వాళ్ళు కాసు ఇస్తున్నట్లే మాకు జాతరలు ఎక్కినప్పుడు. అవు సుమిత్ర ഞാൻ చమ్మి ಎಂಚಿನ ಮಂದಿ ಹಿರಿಯ ಗುರ್ತತಿ ಕಂದ ಪ್ರಾಯ ಅಂಡ. ಇಂದೇ ಇರೆ ಗುರ್ತತಿ ಕಣ್ಣಾತ ಪ್ರಾಯ ಅಂಡಿ. ಹಾ ಅನ್ನಮ್ಮ, ಈ ರೀತಿ ಹೆಂಗುಲ್ಲಾರು, ಈ ರೀತಿ ಹೆಂಗುಲ್ಲಾರು, ಹೆಂಗ್ ಹೆಂಗತ ಹೆಂಗ್ ಲೇಡೀಸು. ಆರು ಆರು ಪಿಲಿಬೈಲಿ ಎಮ್ನಕ್ಕ. ಅದೇ ಮಾಮ, ಪಿಲಿಬೈಲಿ ಎಮ್ನಕ್ಕ ಅದು. ಅರೆ ಹೆಂಗ್ ಲೇಡಿ, ಅರೆಗೆ ಎಂಚ ಗುರ್ತೇ ಕುಜ. ಅದೇ మీరు పిలిబೈಲಿ ಎಮ್ನಕ್ಕದ ಅನ್ನಮ್ಮ. ಸ್ಪೆಷಲ್ ಸೇಮದಡಿ, ಸೇಮದಡಿ ಇಜ್ಜಿ ಮಾತ್ರ. ಯಾನ್ ಪ್ಯೂರ್ ವೆಜ್. Pure veg. Pure veg, pure veg. ಅಲೈಕ್ ದೂರ ವೆಜ್ ಬಂದು ಪರಿಮಳ, ಪರಿಮಳ ಅಲ್ಲಿ, ಪರಿಮಳ ದೇತೊಂದೆ. ವೆಜ್ ದಾವು. ಅಲ್ಲಿ ಪರಿಮಳ ದೇತೊಂದೆ ತೊಂದು. ಆಂಡ ಲೋಟೆ ನಿಕ್ ಮಾತ್ರ ಲೋಟೆ ಹೊರ್ತೀರ್, ಮುಕ್ಲೆ ಮಾತ್ರ ಲೋಟೆನೆ ಹೊರ್ತಿಜೇರ್. ನಮ್ಮ ಪೋತೆ ತೊಂದು ಬರ್ತೇನೆ, ಲೋಟೆ ಕೊರ್ಪುನ ಬೊಕ ಅಂದು ಕಡಲೆ ಬಲ್ಯಾರು, ಬಲ್ಯಾರು ತೋಜಿ. ಪನುಚ್ಚ ಎಂಕ್ ಶುಕ್ರಾರ ಎಂಕ್ ಆಸೆ ಆಪುಂಡು. ಚಿಂಚಿನದಕ್ಕ ಪ್ಲೇಟ್ ಖಾಲಿ ಆತನ. ಆಳು ತರಕಾರಿಯಾ ಕೋರಿದ ಪೀಸ್ ಖಾಲಿ ಅದು. ಬೊಕ ತೂಯಕೊಂಡು ಪನ್ಪುಣ ಸಣ್ಣ ಅನ್ಪುಣ ಕೋರಿ ಸುಕ್ಕ ಮಸ್ತ್ ಸೋಕ ಆತನ. ಬೊಕ ಬೇತೆ ಎಡ್ಡೆ ಆತನ. ನಾನು ತೆತ್ತಿದಾತು ತೆತ್ತಿ ಇಷ್ಟ ಇಜ್ಜಿ ಎಂಕ್. ಅಂತೆ ಕೋರಿ ಸುಕ್ಕ ಸೋಕ ಆತನ. ಮೇರೆಗೆ ವನಸಾದ ದಾಲ ತೀರುಜಿ ಬಂಜಿ ಪುಲ್ಲಾದು ಪಿಲಿ ಬೈಲಿ ಅಮ್ಮನಕ್ಕ. ಕಣ್ಣು ಕುಯ್ರಿ. ಆರು ಉಂತಿಜರಿಗೆ. ಉಂಡರೆ ಉಂಡರ ವನಸೆಡ್ಡೆ ಆತನ. ಕಡ್ಡೆ. ತುಕ ಸರತ್ ಯಾ ಪೈಪ್ ಪತ್ತೆ ಬರತ್ ಪೈಪ್ ಯಾ ಪತ್ತು ಲಕ್ ಲಕ್ಕೆ ಆನಂಚೂರು ಬೇಲೆ ಅನ್ಪೆ ಕುಲೊಂದು ಕುಲೊಂದು ಎಂಕ್ ಬೇಜಾರ ನಿಕ್ಲೇನು ತೂನಾಗ. ಬಲೆ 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 ಬಲೆ. ತೂ ಬೇಲೆ ಅನ್ಪುಗ ಅಲೆಗ್ ತುಲೆ ಮೋಲ್ ಅಂಚನೆ ಆರಾಮ ಕುಲ್ಲುದು ಖಾಲಿ ನೀರು ಪತ್ತನೆಕ್ ಒಂದು ಮಂತ್ ನಾನು ಐಟ್ ಪೈಪ್ ಪತ್ತನ ಎಡ್ಡೇನ ಬಟ್ಟಲ್ ಲಂಚ ಮಂಚನ ಎಡ್ಡೇನ ಓ ಸುಲಭ. ಬಟ್ಟಲ್ ದೆಕ್ಕುನ ಸುಲಭ. ಸುಲಭ ಡಾಪನಾವದ ಹಾ. ಪಾಪದ ಬೇಲೆ. ಅಪ್ಪನ ಯಾನು ನೀರು ಮಲ್ಲ ಬೇಲೆ. ಯಾಲ ಬೇಲೆ ಮಂತೊಂದುಲ್ಲೆ. ಆರು ಪಕ್ಕಡೆ ಬೇಲೆ ದಾಲ ಮಂತಿಜರು. ನೀತು ಬಟ್ಟಲ್ ದಿಕ್ಕದಲ್ಪ. ಏನಾದ್ರು ತಿಂಡಿ ಮಂತಿ. ಹೊಸದ್ದಿ ಅವಳ ದೆಕ್ಕಿಯರ್ನ.